ಎಂಚಲ್ಲಾರು ಮಾತೆರ್ಲ ಯಾನ್ ಮಸ್ತ್ ಸರ್ಲೆ ಯಾನ್ ಎಂಜಿನ ಪಂಡ ಇನ್ನು ಒಂಜಿ ರಪ ರಪ ಪಿದಾಡ್ನಿ ಅಂಕಲ್ ಒಂದು ಗ್ರೂಪದ ಮೀಟಿಂಗ್ಲ ಎತ್ತುಂಡು ಇನ್ನಿಯೇ ಇನ್ನು ಸಂಡೆ ಆತ ಸಂಡೆ ಹೆಚ್ಚಾದ ಮೀಟಿಂಗ್ ಗ್ರೂಪ್ ಉಂಡು ಅಂಚ ಮೇಡಮ್ ನಾಲ್ಕು ಪೂರ ಬತ್ತಿತ್ತೇರು ಅಂಚ ಆಕಲು ಬನ್ನ ಲೇಟ್ ಆಂಡ್ ಅಂಚ ಪದ್ರಡಾರೆ ಮೂಲೆ ಆಂಡ್ ಯಾನೊಂದಿಗೆ ಪೋಂದಿಲ್ಲ ಲಾಸ್ಟ್ ಮುಟ್ಟ ತೂಲಿ ಈ ವಿಡಿಯೋ ಗೊತ್ತಾವು ನಿಖಿಲಿಗೆ ದೂರ ಪೋಪುನೊಂದು ಅಂಚೆನೆ ಪೋಪುನ ಒಂದು ಒಂಜಿ ಮದ್ಮೆಗೆ ಎಂಕಲ್ ಒಂಜಿ ಅಕ್ಕನ ಮಗನ ಮದ್ಮೆ ದೂರ ಸಂಬಂಧ ಎಂಕ್ಲಿಗೆ ಅಂಚ ಅದು ಮೂಲ ಕಾಕಾಜಿ ಕೊಡ್ತೇರು ಮದ್ಮೆಗೆ ಪೋತು ಜಾನು ಈ ಸರ್ಲ ಪೋಯ್ಜಿಂದ ಬೊಬ್ಬೆ ವಾಡೇರಿಂದ ನೆರವೇರು ಬಂದು ಇದಾರ್ದು ಪೋಂದಿಲ್ಲ ಅಲ್ಪ ತಿಕ್ಕಗೆ ಬಾಯಿ ಬಲೆ ಪೋಯ್ ಬಲೆ ಬತ್ತೆ ಮದ್ಮೆ ದೊಡ್ಡ ಬತ್ತೆ ಅದು ಮಸ್ತ್ ಜನ ಉಳ್ಳೆ ಇರ್ತದೆ ಜನ ಕಾಂಡಲ ಮಲ್ಲೆ ಮದಿ ಮಲ್ಲ ಮದಿ ಮೇ